ಕುಡ್ಲ ನೀರ್ಮಾರ್ಗ ಕುಟ್ಟಿಕಾಲ ನಿವಾಸಿ 40 ವರ್ಷ ಪ್ರಾಯದ ಪೊಂಜವೆಗ್ ಕೊರೋನಾ ಸೋಂಕು ದೃಢ ಆತದು. ಇಂಬೇರು ಮೇ 10 ತಾರೀಕಿಗೆ ಬೆಂಗಳೂರಿಗೆ ಬತ್ತದಿತ್ತದು. 19 ತಾರೀಕಿಗೆ ಮೇರಿನ ಕೊರೋನಾ ಸೋಂಕು ದೃಢ ಪರೀಕ್ಷೆ ಆಗ್ತದೆ. ಒಟ್ಟು 55 ಜನಕ್ಕೆ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಕೊರೋನಾ ಸೋಂಕು ಏರಿಕೆ ಆಯ್ಲಿಕ್ಕಾದ ಇಂದೆಟ್ಟು ಬುಧವಾರ 3 ಜನ ಬಿಡುಗಡೆ ಆಗ್ತಿದೆ. ಕೊರೋನಾ ತಡೆಗಟ್ಟನೆ ಮಾತಾ ರೀತಿಯ ಪ್ರಯತ್ನಗಳು ಬಾರಿ ಬಿಗುಟ್ಟು ಅವನನ್ನು ಹಣ ಜನಕ್ಕುಲ್ಲ ಸಹಕಾರಲ ಆತೆ ಬಿಗುಟ್ಟು ಬೋಡು ಒವೇ ರೀತಿಯ ತಡೆ ಆವಂದಿಲಕ ಜನಕ್ಕುಲ್ಲ ಸಹಕಾರಲ ಬೋಡಾತನು. ಕುಡ್ಲ ನೀರ್ಮಾರ್ಗ ನಿವಾಸಿ 40 ವರ್ಷ ಪ್ರಾಯದ ಪೊಂಜವೆಗ್ ಕೊರೋನಾ ಸೋಂಕು ದೃಢ ಆಪಿನಡೆಗೆ ಬುಧವಾರಗೆ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಕೊರೋನಾ ಸೋಂಕಿತರನ ಸಂಖ್ಯೆ 55ಕ್ಕೆ ಏರಿಕೆ ಆತನು. ಬೆಂಗಳೂರು ರಾಜಾಜಿನಗರ ಬೇಲೆಡಿತ್ತಿನ ಈ ಪೊಂಜವು ಮೇ 10 ತಾರೀಕಿಗೆ ತನ್ನ ಮಗನ ಒಟ್ಟಿಗೆ ಊರಿಗೆ ಬತ್ತದಿತ್ತೇರು. ನೀರ್ಮಾರ್ಗದ ಕುಡುಪು ಬೊಕ್ಕ ಕುಂಟಿಕಾನ ಪರಿಸರಡು ಈ ಪೊಂಜವು ಬತ್ತಿ ಬೊಕ್ಕ ಹೆಚ್ಚ ಓಡಾಟ ಮಲ್ತದಿತ್ತದು. ಇತ್ತ ಅಲ್ಪದ ಕಲ್ಡ ಆತಂಕ ಹೆಚ್ಚಾತನು. ಮೇ 17 ತಾರೀಕಿಗೆ ಇಂಬೇರಿನ ರೋಗ ಲಕ್ಷಣದ ಹಿನ್ನೆಲೆಡು ಕೋವಿಡ್-19 ಪರೀಕ್ಷೆ ನಡಪಾದಿತ್ತದು. ಇತ್ತ ಕೊರೋನಾ ಸೋಂಕು ದೃಢ ಆತನು. ಕುಡುಪು ಪರಿಸರಡು ಸೀಲ್ ಡೌನ್ಗೂ ತಯಾರಿಲ್ಲ ಆವೊಂದುಂಡು. ಅಂಚನೆ ಎಯ್ಯಾಡಿ ಬಾರೆಬೈಲ್ ಪರಿಸರಡು ಸೀಲ್ ಡೌನ್ ಆಯ್ನ ಜಾಗೆಲೆಡು ಬುಧವಾರ ಮಾನಪದ ಅಧಿಕಾರಿಗಳ ತಂಡ, ಆಶಾ ಕಾರ್ಯಕರ್ತರು, ಪೊಲೀಸರು ಭೇಟಿ ಕೊಡ್ದು ಪರಿಶೀಲನೆ ನಡಪಾಯರು. ಈ ಜಾಗೆಡು ಬುಧವಾರ ಮರ್ದ ಸಿಂಪರಣೆ ಕಾರ್ಯಕ್ರಮ ನಡಪಾಯರು. ಕುಲ್ಲೆ ಕುಲ್ಲೆ ನನ್ನ ಕುಲ್ಲೆ ಚಪ್ಪಲ್ ಬಾರ್ದು ಬೋಲೆ ಚಪ್ಪಲ್ ಬಾರ್ದು ಬೋಲೆ ಚಪ್ಪಲ್ ಬಾರ್ದು ಬೋಲೆ ನಾಲ ಒಂಜಿನದು ಒಂಜಿನ ನಾಲ ಬುಜ್ಜಿ ಕಾರು ಬಾಡು ಕಾರು ಬಾಡು ಕಾರು
ಗಾಡಿ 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 ಮೂಲ ಕುಂಟದೆ ಪ್ಲೇಯರ್ ನಂಜಿ ಕುಂಟು ತೆಪ್ಪಲೆಗೆ ಕುಂಟು ತೆಪ್ಪಲೆಗೆ ಅಲ್ಲ ಮಾಸ್ಕ್ ಗ್ಲೌಸ್ ಇಲ್ಲ ತರಡ ಆತ ಕುಂಟು ಪಾಲ್ದಿತ್ತು ಅದು ಅದಕ್ಕೋಸ್ಕರ ಅದು ಅಂಚನೆ ಕೊರೋನಾ ಸೋಂಕಿಗೂ ಒಳಗಾಯಿನ ಬೋಳೂರದ ರಡ್ಡು ಜನ ಅಜ್ಜಿ ಬೊಕ್ಕ ಪುಳ್ಳಿ ನನ್ನೊಡ್ತಿ ಬಂಟ್ವಾಳದ 14 ವರ್ಷದ ಪೊಣ್ಣು ಮಗಲು ಚಿಕಿತ್ಸೆ ಪೂರೈಸಾದು ಬುಧವಾರ ಆಸ್ಪತ್ರೆಯಿಂದ ಬಿಡುಗಡೆ ಆತೇರು. ఆయన ಬೇನೆನೆ ನಮಗೆ ಇಂಥ ಸಮಾಧಾನವನ್ನು ಕೊಡೋದು ಗೊತ್ತಿದ್ದಿ ಆ ಬೇನದಟ್ಟಿಗೆ ಇಂಕೊಲ್ಲಲ್ಲ ఆయన ಕಥೆಯನ್ನು ಪೂರ ಮರೆತು ಕೊಡಲಿ ನನ್ನ ఆయనను దాదాపు అజ్జినలా ఆవడిస్తాను ఇంత ఈ కుదరడాలు ఆండ ఇడీ ఊర్దకులు ನಮ್ಮ ಜನಕುಲು ನಮ್ಮ ಅಧಿಕಾರಿನಕುಲು ಅತ್ತಂದ ಇಡೀ ನಮ್ಮ ಏರುಪುರ ಈ ಜನಕುಲು ಮಕ್ಕಳು ಪೂರೆಲ್ಲ ನಿಮ್ಮೊಟ್ಟಿಗೆ ಈಗ ನಾವು ಊರೇ ಕಷ್ಟಾಗಿ ನಮ್ಮೊಟ್ಟಿಗೆ ನಮ್ಮಲ್ಲ ನಿಗ್ಲೆಗೆಂಕಲು ಧೈರ್ಯ ಕೊಡೋದಂತೆ ನಮಗೆ ಆ ದೇವರನ್ನೆಲ್ಲ ಪ್ರತಿಯವರಿಗೆ ಒಂದು ಎಡ್ಡೆ ಒಂದು ಕೊರಡು ಬಂತು ನನಗೆ ಆಸೆ ಎಡ್ಡೆ ಒಂದು ಮನಸ್ಸಿಗೆ ನೆಮ್ಮದಿ ಕೊರಡು ಮತ್ತು ಈ ನಿಗ್ಲೆಗೆ ಈ ಒಂಥ ದಿನ ಆಯ್ನ ಬೇನೆ ನಿಗ್ಲೆಗೆ ಮಾತ್ರ ಇಡೀ ಊರ್ದಕ್ಕೆ ಒಂದು ಬೇನೆ ಆಯ್ತಾನೆ ನಮ್ಮ ಅವೇನು ಪೂರ ಮರತದೆ ಹೊಸ ಜೀವನದ ಬಗ್ಗೆ ನಮ್ಮ ಪೂರ ನಮ್ಮ ನಿಕ್ಕಿಲ್ಲ ಬಾಲೆ ಅವ ದಾಲ ಈತ ಬಗ್ಗೆ ಟೆನ್ಷನ್ ನನ್ನ ದಿನ ಬಾರಿ ಶೋಕ್ ಉಂಡಿದೆ ನಮ್ಮ ಕುಡ್ಲ ಫಸ್ಟ್ ನೀರೋ ಸಂಪರ್ಕಡು ಕೊರೋನಾ ಸೋಂಕಿಗೂ ಒಳಗಾದ ತೀರಿಪೋಯಿನ ಪುಂಜವಿನ ಕಂಡನಿ ಬೊಕ್ಕ ಪುಳ್ಳಿ ಪಂಡ ಮಗಲ್ನ ಮಗಲು ಚಿಕಿತ್ಸೆ ಪೂರೈಸಾದು ಆಸ್ಪತ್ರೆ ಹಿಡಿದು ಡಿಸ್ಚಾರ್ಜ್ ಆತೇರು ಮೊಕ್ಲೇನು ತಾಟಿ ಬೊಟ್ಟದು ಊರ್ದಕ್ಕಲು ಎದುಕೊಂಡೇರು. ಏನಿತ್ತು ಜೋರು ಬಿಟ್ಲು ನನ ಇನಿ ಬಿಡುಗಡೆ ಆಯ್ನ ಆಂಜುವಿನ ಮಗಲು ಬೊಕ ಕಂಡನಿ ಪಂಡ ಪುಳ್ಳಿನ ಅಪ್ಪೆ ಬೊಕ ಅಮ್ಮೇರು ನನ್ನ ಒಂದೇ ದಿನಟು ಬಿಡುಗಡೆಗೆ ಆಯರೆ ಉಳ್ಳೇರು. ಫಸ್ಟ್ ನೀರೋ ಸಂಪರ್ಕದ ಹೆಚ್ಚಿನಕಲು ಇತ್ತ ಚಿಕಿತ್ಸೆ ಪೂರೈಸಾದ ಬಿಡುಗಡೆಗೆ ತಯಾರಾಗುಳ್ಳೇರು. ಇಂದು ಮಲ್ಲ ಸಮಾಧಾನದ ಸಂಗತಿ. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಸೋಂಕಿತೇರ್ನ ಸಂಖ್ಯೆ 55ಕ್ಕೆ ಏರಿಕೆ ಆಂಡಲ ಇಂದೆಟ್ಟು ಬುಧವಾರ 3 ಜನ ಚಿಕಿತ್ಸೆ ಮುಗಿತದು ಬಿಡುಗಡೆ ಆಪನಡಿಗೆ ಇತ್ತ 30 ಜನ ಸಕ್ರಿಯವಾದ ಚಿಕಿತ್ಸೆಡುಳ್ಳೇರು. ಇಂದೆಟ್ಟು 27 ಜನದ ಆರೋಗ್ಯ ಸ್ಥಿತಿ ಎಡ್ಡೆ ಉಂಡು. 3 ಜನ ಬೇತೆ ರೋಗಡ್ಲ ಬಳಲೊಂದಿತ್ತದು ICUಡು ಹೆಚ್ಚಿನ ನಿಗಾಟು ಚಿಕಿತ್ಸೆಡುಳ್ಳೇರು. ಲಾಕ್ಡೌನ್ದ ಹೊಸ ನಿಯಮಾವಳಿಲ ಒಂಜೊಂಜಾದ ಜಾರಿಗೆ ಬರೋದುಂಡು. ಹೋಟೆಲ್ ಸೆಲೂನ್ ಓಪನ್ಗೆ ಅವಕಾಶ, ಮದುವೆಗೆ 5 ಜನದ ಅವಕಾಶ ಅಂಡೆ ಆತೆ ನಿರ್ಬಂಧಲು ಇಂಚ ಮಾತಾ ವಿಷಯಡ್ಲ ಲಾಕ್ಡೌನ್ ಸಡಲಿಕೆ ಆಂಡಲ ನಿಯಮಲು ಬಾರಿ ಬಿಗಿ ಆದುಂಡು. ಅಂಚಾದು ಕೊರೋನಾ ಪರಡಂದಿಲೆಕ್ಕ ಮಲ್ಲ ಎಚ್ಚರಿಕೆ ಅವಿಟ್ಲ ಪಿದೈ ಊರುಡ್ದು ಬತ್ತಿನಕಲ್ನ ಬಗೆಟ್ ದಿಂಜ ಎಚ್ಚರಿಕೆ ಉಪ್ಪೊಡು ಪನ್ಪಿನವು ಕರಿ ಕೆಲವು ಪ್ರಕರಣ ತೋಜಿದು ಬೈದಡು.